Hi friends, welcome back to my YouTube channel. ಸೊ ಇನ್ನಿತ್ತ ವ್ಲಾಗ್ ಎನ್ನ ಕಾಲೇಜ್ದ ವ್ಲಾಗ್ ಆದಿಪ್ಪುಂಡು ಪಂಡ ಎಂಕ್ಲ ಕಾಲೇಜ್ ಡೇಗ್ ಪ್ರಾಕ್ಟೀಸ್ ಎಂಚ ಮಲ್ತೊಂದುಲ್ಲ ಪಂಡ್ ಯಾನ್ ತೋಚ್ಪ ಒಂದುಲ್ಲ ಐತೊಟ್ಟಿಗೆ ಏತ್ ಫನ್ ಮಲ್ತ ದಾಯೆ ಪಂಡ ಒಂದು ಲಾಸ್ಟ್ ಇಯರ್ ಬೊಕ ನನ್ನ ಕಾಲೇಜ್ ಡೇ ಅವು ಡೇ ಒಂದು ಡೇ ಓಲ್ ಎಪ್ಪುಜಿ ಟ್ರೆಡಿಷ್ನಲ್ ಡೇ ಓಲ್ ಎಪ್ಪುಜಿ ಅಂಚಾದ್ ಈ ಲಾಸ್ಟ್ ಕಾಲೇಜ್ ಡೇ ಪ್ರಾಕ್ಟೀಸ್ಡ್ ಎಂಚ ಪೂರ ಫನ್ ಮಲ್ತ ಏತ್ ಜಾಲಿ ಮಲ್ತ ಪೂರ ಪಂಡ ನಿಕ್ಲ ತೂಲೆ ಐಟ್ ತುಂಬು ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಈ ವಿಡಿಯೋ ಇಷ್ಟ ಅಂಡ್ ಮಸ್ತ್ ಲೈಕ್ ಮಲ್ಪಲೆ ಆಯ್ನಾತ್ ಶೇರ್ ಮಲ್ಪಲೆ ಏರ್ ಪೂರ ಈ ವ್ಲಾಗ್ ಉಲ್ಲರಕ್ಲ ಶೇರ್ ಮಲ್ಪುಲೆ. ಫೈನಲ್ ಇಯರ್ ಮುಗಿಂಡು ಡಿಗ್ರಿ ಲೈಫ್ ಮುಗಿಂಡು ಪನ್ಪುನನೆ ಒಂಜಿ ಬೇಜಾರ್. ಸೊ ವ್ಲಾಗ್ನ ಕಂಟಿನ್ಯೂ ಮಲ್ಪುಗ. ಹಾಯ್ ಎಂತ ಒಂದು ವ್ಲಾಗ್ ಮಾಡುವನ ಯೂಟ್ಯೂಬ್ ಯಾ ಬಂದು ಮಾಡ್ಬೋದು. ಹಾಯ್ ಗೈಸ್, ವೆಲ್ಕಮ್ ಟು ಮೈ ವೈಷ್ಣವೀಸ್ ಯೂಟ್ಯೂಬ್ ಚಾನಲ್. ಮಂಗ ಹಾಯ್ ಗೈಸ್, ಐ ಆಮ್ ನಿಸರ್ಗ. ನಮ್ಮ ಫೈನಲ್ಸ್ ಕಾಲೇಜ್ ಟ್ಯೂಸ್ಡೇ ವೆನಸ್ಡೇ ನಮ್ಮ ಪ್ರಾಕ್ಟೀಸ್ ಮಾಡ್ಕೊಂಡು ನಮ್ಮ ಪ್ರಾಕ್ಟೀಸ್ ಕೂಡ ಊಟ ಮಾಡಿ ಜಾಸ್ತಿ ಹೌದು, ನಿಸರ್ಗನಿಗೆ ಊಟ ಜಾಸ್ತಿ ಆಗಿದೆ. ನೀನೇನು ಇಲ್ಲಿ ಗೊತ್ತದು ಇದು ಕಟ್ ಮಾಡಿ ಇನ್ನೊಂದ್ಸಲ ತೆಗೆ. ನಾನು ನಿಂತಲೇ ಇದನ್ನ ಹಾಕ್ತೇನೆ ನಾನು. ಆಯ್ತಾ ನಡ್ಬಿಟ್ಟು ಬೈದ್ದೀನಿ ಅವನು. ಕರೆಕ್ಟ್ ಇನ್ನೊಂದ್ಸಲ ಹೇಳು. ಟರ್ನ್ ಆಗಬೇಡ, ಇದು ಮಾಡ್ತಿದೀವಲ್ಲ ನೀನ್ ಹಿಂಗ್ ಹೋಗ್ಲಿಕ್ಕಿಲ್ಲ. ಅಲ್ಲ ನೀನಂತಲ್ಲ ಎಲ್ಲರೂ ಎಂತ ಗೊತ್ತಾ ಬಳಿ ನಮ್ಮದು ಕಾಲು. ನೀನೇನ್ ಮಾಡುದು? ನಿಂಗೆ ಪ್ರಾಕ್ಟೀಸ್ ಇಲ್ವಾ? ಸ್ಟೈಲ್ ಮಾಡ್ತೀಯ ನೀನು ಕೂತ್ಕೊಂಡು? ಪ್ರಾಕ್ಟೀಸ್ ಉಂಟು. ವಾಯ್ಸ್ ಸ್ಟಾರ್ ಇವರೊಟ್ಟಿಗಿಲ್ಲ, ಇವರೆಂತ ಹಾಗೆ ಮಕ್ಕಳು ಮಾಡಬಾರ್ದು ಅಲ್ಲ. ಇದು ಸಾಂಗ್ ಚಂದ ಉಂಟು. ನಂಗೆ ಅದು ಮಾಡ್ಲಿಕ್ಕೆ ಆಗುದಿಲ್ಲ, ಕಾಲು ನೋವು ಅಂತ ನಿನ್ನೆ. ಅಲ್ಲ ಅದ್ರಲ್ಲಿ ಎಂತ ನಲಿಲಿಕ್ಕುಂಟು ಅಲ್ಲ, ಅದ್ರಲ್ಲಿ ಎಂತ ನಲಿಲಿಕ್ಕುಂಟಾಗಿ ಜಾಸ್ತಿ ಎಂತ ಕಾಲು ಎತ್ತಲಿಕ್ಕಿಲ್ಲ, ಸ್ವಲ್ಪ ಇಲ್ಲ. ಹೌದು, ನಂಗೆ ಕಾಲು ನಿನ್ನಲ್ಲಿ ರಿಮಿಕ್ಸ್ ಮಾಡಿದ್ದೆ. ಎಲ್ಲಿ ರಿಮಿಕ್ಸ್? ಬ್ಯಾಕ್ ನಮ್ಮ ಬಾಯ್ಸ್ ಎಲ್ಲ ಒಟ್ಟಿಗೆ ಎಂತ ಡ್ಯಾನ್ಸ್. ಅರ್ಜೆಂಟ್ ಆಯ್ತಾ ಬಂದಿದ್ದಾನೆ ನಮ್ಮ ಮಗ್ಲ. ನಮ್ಮ ಇಲ್ಲಿ ಬಂದಿರುವ ರಾವಣ. ರಾವಣ ಇರುದ ಮಹಾಭಾರತ ರಾಮಾಯಣದಲ್ಲಿ ದುರ್ಯೋಧನ ಇವರು ತಿರುಗುದೇವರ ಎಂತ ಡ್ಯಾನ್ಸ್ ಮಾಡ್ತಿಲ್ಲ. ಎಗರ್ದಿಂಚಿ ತಿರ್ಗೊಂದೆಲ್ಲರು ಬೆದದಾನ ಅಂತಂದಿದ್ದೀರಿ. ಮೆಹಂದಿ ತೂಲೆ ಮೆಹಂದಿ ಮಕ್ಕಳ ಡ್ಯಾನ್ಸ್ ತೂಲೆ ಮಾತಾಡಿ ಎಂತಾದ್ರು. ನಿಕ್ಲಿತ್ತೆ ಪ್ರಾಕ್ಟೀಸ್ ಮಲ್ಪುನತ್ತ ಒಂದು ಅವು ಓ
ನಿಂತಿದೆ ಎರಡು ಬಗ್ಗಿ. ಹಾಯ್ ಮೋಲು ದೂರ ಆಡ್ದು ಮಲ್ಪ ಡ್ಯಾನ್ಸ್ ನಲಿಪು ದೂರ ಮಾಡುವ ಇದು ದೊಡ್ಡ ಅತ್ಯಂತ ಭೀಕರವಾದ ನೃತ್ಯ ಮೋಲು ಮೋಲುಂಡತ್ತ ಆ ಶ್ರಾವ್ಯಾಗ ಕೋಡಿನು ಅಲ್ಲಲ್ಲ ಶ್ರಾವ್ಯ ಮೋಲು ಶ್ರಾವ್ಯಾಗ ಕೋಡಿನು ಮೊನ್ನೆ ಮೊನ್ನೆ ಪಣಕ್ಕೆಲ್ಲ ಅಂತೆ ಅನ್ಕೋಡಿ ಏನು ಸೂರ್ಬನಾಗಿ ಪೂರನೆ ಬಾಡ ಮರಾಡು ಮಿನಿ ಎನ್ನೈಟು ವಿಡಿಯೋ ಬರೋಡು ಕಲ್ಪ ಇದು ಗಾಂಧಿನ ಪುಲ್ಲಿ ಮತ್ತೆ ಸ್ಟೇಜ್ ಒಳಗಡೆ ನಿಲ್ಬೇಡ ಗಾಂಧಿನ ಪಾಡು ಗಾಂಧಿನ ಪುಲ್ಲಿ ಗಾಂಧಿನ ಪುಲ್ಲಿ ಗಾಂಧಿನ ಪುಲ್ಲಿ ಅಂದ್ರೆ ಪಂಡ ನಮ್ಮ ದಾದ ಪಂಡಲ ಈಗ ಮನಿ ಪೂಜಿರು ಡೀಸೆಂಟ್ ಬೇಸಿಲಕ ಶಾಂತಿ ಶಾಂತಿ ನಿಂಗೆ ಶಾಂತಿ ಅಲ್ಲ ಶಾಂತಿ ಅಂತುತ್ತೆ ಪಂಡಲ ಬುಕ್ಕೆ ನಮ್ಮ ದೀಪಿಕಾ ಸರ್ಟಿಫಿಕೇಟ್ ಫಿಲ್ಮ್ ಅಂತ ಸ್ಪೆಷಲ್ ಪಾಸ್ ಇದಾದ ರಿಪೋರ್ಟರ ಎರಡು ಜನ ಡ್ಯಾನ್ಸ್ ರೆಡಿ ಅಂದಿಲ್ಲೇರು ಯೂಟ್ಯೂಬ್ ಅಂದು ಓಕೆ ಓಕೆ ಅಂಚನೆ ಪಾಡು ಯಾನಂಚನೆ ಪಾಡು ಇದು ನಮ್ಮ ಲೀಡರ್ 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 ನೆಟ್ ಮೊಬೈಲ್ ಉಳ್ಳೇರು ಬಿಸಿ ಉಳ್ಳೇರು ಪ್ರೈಮ್ ಮಿನಿಸ್ಟರ್ ಬಿಸಿ ಅಲ್ಲ ಪ್ರೈಮ್ ಮಿನಿಸ್ಟರ್ ಅಂದು ಇಡಬಲ್ಲಿ ಇಡಬಲ್ಲಿ ಮಾತೇರು ಕೂಡ ಎನ್ನಡ್ ತುದ್ದಂಡು ಅನ್ಪಲ್ಲ ಉಂಟ್ಲೆ ವರ ಒಂತಲೆಗೆ ಕಾಲೇಜ್ ಇಲ್ಲಿಯ ಬಾಲೆ ಡ್ಯಾನ್ಸ್ ಮಾಡ್ತಂದಿಲ್ಲ ನಿಸ್ಮಿತಾ ಡ್ಯಾನ್ಸ್ ಸ್ವಲ್ಪ ಎಂಚ ಏತು ಮಲ್ಲ ಅಂದುದಿಲ್ಲ ಫೋಟೋಗ್ರಾಫರ್ ಇರ್ತ ಬತ್ತಲಂತ ಕಾಣೆಯಾಗಿದ್ದಾಳೆ ಹಬ್ಬ ತರ ಕಟ್ಟು ಅಲ್ಲಿ ಅವು ಅಂಚ ಮತ್ತೆ ಶೋಕ್ ಬರ್ಪದಿತ್ತು ಹೊರಗೆ ಬರ್ತದೆ ಒಟ್ಟಾರೆ ಕುಳ್ಳಣ್ಣ ಮಾತ್ರ ಶೋಕ್ ಬರ್ಪಿನಿ ಒಂದು
ಬರ್ಚಿ ಬರ್ಚಿ ಆತು ಬರ್ಚಿ ದೇವರು ಕೊಟ್ಟಾನು ಕೊಟ್ಟಾನು ಪದ್ಯಂಜ ಸಾವಧಾನದಿಂದಿರು ಮನವೇ ಮೈ ಫಿಂಗರ್ ಸಾವಧಾನದಿಂದಿರು ಮನವೇ ಕೊಟ್ಟಾನು ಅವ್ರಿಗೆ ಇನ್ನು ಕೊಡ್ಲಿಲ್ಲ ಅಂತೆ. ನೀ ಬಿಡನಲ್ಲೇ ರಂಗನಾಡಂಬವನಿ ಬಿಡನಲ್ಲೇ ಅಲ್ಲೇ ಎಲ್ಲಿರ್ದು ಬೊಕ್ಕ ಅಲ್ಲೇ ಅಲ್ಲೇ ಒಂದು ಎಲ್ಲಿಗೆ ಕಾಂಟ್ಯಾಕ್ಟ್ ನಂಬರ್ ಬರ್ಚಿ 1 2 3 4 5 6 ಕಾಂಟ್ಯಾಕ್ಟ್ ನಂಬರ್ 98765389. ಇಂದ ತುಲೆ ಆತರ್ನ ತುಲೆಯ ಶೋಕಿದ್ದೇರಾ ಸೊ ನಿಕ್ಲೆಗ್ ಈ ವ್ಲಾಗ್ ಫನ್ ಅದು ಮಸ್ತ್ ಜಾಲಿ ಆದಿತ್ತಂಡು ಎನ್ನುವೆ ಎಂಕ್ಲೆ ಮಾತ್ರ ಮಸ್ತ್ ಜಾಲಿ ಆತಂಡು ಮಸ್ತ್ ಖುಷಿ ಆತಂಡು. ಈ ವ್ಲಾಗ್ ನನ್ನ ಮೆಮೊರಿ ಆಪುಂಡು ದಯಪಂಡ ನನ್ನ ಕಾಲೇಜ್ ಲೈಫ್ ಇಜ್ಜಿ ನಮ್ಮ ಎಂಕ್ಲೆ ನನ್ನ ವರ್ಕ್ ಅವು ಬೇಲೆ ಪಂದು ಪೋಡು ಬೊಕ್ಕ ಇಂಚ ಪೂರ ಫನ್ ಮಲ್ಪ ಆಪುಜಿಂಡೊಂಜಿ ಮೆಮೊರಿ ಆದಿಪ್ಪುಂಡು. ಸೊ ನೇನು ಪೂರ ಎಂಕ್ಲ ಕ್ಲಾಸ್ ದಾಖಲೆ ಇತ್ತೀನಿ ಮಸ್ತ್ ಎಂಕ್ಲ ಕ್ಲಾಸ್ ದಾಖಲೆ ಇಂಚ ಪಂಡ ಒಂಜಿ ಫನ್ ಆದ್ ಬೊಕ್ಕ ಮಾತೆರೆಕ್ಲೆ ಇಷ್ಟ ಆಪೆರ್ ಎಂಕ್ಲ ಕ್ಲಾಸ್ ದಾಖಲೆ ಮಾತ ಲೆಕ್ಚರರ್ಸ್ ನಕ್ಲೆಗ್ಲ ಮಸ್ತ್ ಇಷ್ಟ ಅವಂತೇರು ದಯಪಂಡ ಆತು ಉಪದ್ರಲ ಮಲ್ತೊಂತ ಬೊಕ್ಕ ಅಕ್ಲೇನು ಅಂಚೆಲ್ಲ ಲೆಕ್ಚರರ್ಸ್ ನಕ್ಲೆ ಸಮಾಧಾನ ಮಲ್ತೊಂತೇರು ಎಂಕ್ಲ ಕ್ಲಾಸ್ ದಾಖಲೆ ಮಾತೆಲ್ಲ ಸೇರ್. ಸೊ ಈ ಫ್ಯಾಮಿಲಿನ ಮಸ್ತ್ ಮಿಸ್ ಮಲ್ತೊನ್ವೆ ಯಾನ್ನ ಬೊಕ್ಕ ಅಕ್ಕಳು ಮಾತೆರ್ಲೇನ ಕ್ಲಾಸ್ ದಾಖಲ ಅಂದ್ ಎನ್ನುವೆ. ಸೊ ಇಷ್ಟ ಅಂಡ ಲೈಕ್ ಮಲ್ಪುಲೆ.